ರೀಲ್ ಮೇಕಿಂಗ್ ದಕ್ಲು ಮಂತೊಂದುಲ್ಲೆರ್ ಫುಲ್ ಫೆಸ್ಟ್ ಕಾಂಪಿಟೇಷನ್ ಆವೊಂದುಂಡು ಕಾಲೇಜ್ ನಮಕೊಂಜಿ ಎಸ್ಕೋಟ್ ಒಂಚೂರು ಬೇಲೆ ಆದ್ ಪೋಂಡು ಕಾರ್ ಬೇನೆ ಆದ್ ಪೋಂಡು ಇತ್ತೆ ನನದಾದ ಪನ್ಪೆರ್ ಗೊತ್ತಿಜ್ಜಿ ಎಸ್ಕೋಟ್ ಪಾಡ್ರೆ ಬಲ್ಲಿತ್ತು ನಮಕ್ ಆ ತಿಂಗ್ಸ್ ಆವೊಂದುಂಡು ಚ ತಂಚಿ ಅಂದ್ ಮುಳ್ಳ ಫೋನ್ ಇತ್ತಿಜಿ ಅರ್ಚನ ಬ್ಯಾಗ್ ದುಲ ಇತ್ತುಂಡು ಛೆ. ಐಟಮ್ ಅಲ್ದೋಲಿ ಕಾಡುಕುಲು ಬಚ್ಚಿನಿ ಡ್ಯಾನ್ಸರ್ ನಕಲು ಬತ್ತೇರು ಇತ್ತೆ ಪೊಣ್ಣು ಎಸ್ಕೋಟ್ ಹಿಡಿತೀನಿ ಎಡ್ಡೆ ಚಾನ್ಸ್ ತಿಕ್ಕು ನಾವು ಕಾರ್ ಪೊಳಿದು ಪೋತುಂಡಿ ಅಂಚಿಂಚಿ ಪೋಯೆರೆನಾ? ಬುಕ್ಕೆಂಚಿನ ಕುಲ್ಲುಗ ಚೂರು ರೆಸ್ಟ್ ಟೈಮು ಚೂರು ಬಚ್ಚಿದ ಬೋಂಡೆ ಕರ್ತಕ ಮಿತ್ತಿ ತಿರ್ತು ಬೇಕು ಎಲ್ಲ ಬೊಮ್ಮ ಬಂದ್ಪಿಣಿ ಮಸ್ತ್ ಇತ್ತುಂಡು ರಿಜಿಸ್ಟ್ರೇಷನ್ ಏತು ಆತುಂಡು ಸಾಕಾಡ ಒಂಚೂರು ಅಷ್ಟೇ ಒಂದೊಂದು ಸ್ಟೇಜ್ ಒಂದು ಸೆಟ್ ಆತುಂಡು ಭಾರಿ ಖುಷಿ ಆಯ್ತು ಸೂಪರ್ ಆತುಂಡು ಎಲ್ಲ ಇನೇ ಮುಲ್ಪ ದಾಲಿಜ್ಜಿ ಎಲ್ಲ ಕಲ್ಚರಲ್ ಫೆಸ್ಟ್ ಅಂಚ ಚಾ ಪರ್ದಿರ್ನ ನಾಳೆಗೆ ಪೊತ್ತು ದುಂಡಿಯಾ ಕಾಲಿಯಾ ನಾ ಪೋಪು ಚೂರು ಬೇಲೆ ಗಾಯ್ಸ್ ಮನಸ್ ಮನ್ಪೆರೆ ಪೋಂದುಲ್ಲ ಇತ್ತೆ ಮೂಲು ಒಂಜಿ ಗೊತ್ತಿಜನ್ನ ರೋಡ್ ಬೈದವ ಅಶ್ವಿನಿ ನಮ್ಗೊಂದು ಬೈದೀನಿ ಒಳ್ಳೆ ಒಂದು ತಂದು ಪಾಪ ಅಲ್ಲಿ ಚಿತ್ರ ಅವ ಎದುರು ಬೋನುಂಡ ಹೆಂಗ ಬರ್ತೀನದ ಈ ಕೋಟು ಈ ಇಂದು ಪರ್ದು ಯಪ್ಪ ನಮ್ಮ ಅವತಾರನೇ ತೆಗೆಕ್ ಸಾಕಾಣ ಲೆಂಬಲ್ಲಿ ಸಾರಿ ತೋಚ್ಕೊಂಡಲ್ಲಿ ಅಲ್ಲಿಗೆ ಕನ್ಫ್ಯೂಷನ್ ಉಲ್ಲ ನಾನು ಓಡಿ ಅಂಚೆಂಚ ಅಂದ್ಯ ಕೂತಲ ಪಲಕಾಯಿ ಅಂದ್ಯ ಯಾಪಲಂಚನೆ ಬಿರಿಯಾನಿ ಬತ್ತಿ ಬೊಕ್ಕ ಮಲ್ಲ ರೈಸ್ ಅದು ಕೇಳಿ ಮಾತ್ರ ಬಟ್ ಯಾನಿ ವೆಜ್ ಫ್ರೈಡ್ ಆತ ನಾನ್ ವೆಜ್ ವೆಜ್ ಅಂಚ ವೆಜ್ ಅಂಚ ಬಾಸ್ಕೆಟ್ ನಿಕ್ಕಲ್ಲ ವೆಜ್ ಸರಿ ನೀವು ನಾನ್ ವೆಜ್ ಅದಲ್ಲ ಗಾಯ್ಸ್ ಆರ್ಡರ್ ಮನ್ಪೆರೆ ಮೆಕ್ಕಳೊಂಜಿ ಬಿರಿಯಾನಿ ತಾಲಿ ಪಣೊಂದುಲ್ಲೆರ್ ತುಲೆ ಚೈತನ್ಯ ವೆಜ್ ದಿಂಬುನಿ ಹೊಟ್ಟೆ ದಾಲ್ ಉಂಟು ಕ್ಯಾಬೇಜ್ ಬಟಾಟೆ ಪಲಂಗ್ ಯಾವ ಇದು ಉಂಟು ನನಗೆ ಕೊಂಚ ಡೌಟ್ ಇದು ಉಂಟು ಉಂಟು ಬಿರಿಯಾನಿಗೆ ಕಾತೊಂದಿಲ್ಲ ಅಗೆಲ ಮಾತ್ರ ಸೈಜ್ ಸೇಮ್ ಯಾನು ಗೂಗಲ್ ಪೇ ಮಾಡ್ಕೊಂಡು ಪೂರ ಕೆಲವರು ಎಗ್ ಬಿರಿಯಾನಿ ಬರೋದು. Guys, and ಹಬ್ಬ ಮನಸ್ಸು ಮಂತ್ ನಡಪಿರ ಪುಜಿತ್ತೆ ಉದಸಿನ ಪತ್ತುಂಡು. ನಾನು ತಲ್ಪೆಂಚ ಅಂಚಿಂಚಿ ಪೋಪುನಿ, ಅವೇ ಬೆಚ್ಚಾಪುನಿ. ಹ್ಮ್ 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 ಕೊಡೆ ಬತ್ತದ ಬರ್ತಾರೆ. ಒಂಜಿ ಕೊಡೆ ಇಟ್ಟು ಪೋದು ಮುಲ್ಪೆಡ್ಡೆ ನಲ್ತಿರ್ದು ಬೊಕ ದೊಂಬು ನಡಪಿರ ಏರಿಗಳ ಬಚ್ಚುಂದು ಜಪ್ ಡೌನ್ ಫಾಸ್ಟ್ ಪೋಪುನಿ ಬರ್ತುಂಡ. ಅಂಜಿ ಇಲ್ಲು ಪುರಿಡು ಮಳ ಮಲ್ಲ ಇಲ್ಲೇ ಉಂಡು ಮೂಲು. ಈ ಸೈಡ್ ಇನಿ ಫಸ್ಟ್ ಟೈಮ್ ಬರ್ಪುಂಡು ನಮ್ಮ ಕೋಡಿಕಲ್ಲು ಅದೊಂದು. ದಾದ ಫೋಟೋ ಇಪ್ಪುಣ. ಹಾ, ನಾನು ಅಂತಂಡು ಎತ್ತೊಂದು ಬತ್ತ ಕಾಲೇಜಿಗೆ ಪೋಣಗೊಂಚೂರು ಲಾಂಗ್ ಇತ್ತೇನೆ, ಬಣ್ಣಗೊಂಚೂರು ಕೈ ಇತ್ತಲ್ಲೇ ಕೊಂಡತ. ಅಂದ್ಯ ಮಧ್ಯಾಹ್ನ ಬರುವ. ಪಟ್ಟಂಗ ಒಂದಲ್ಲಿ ಬಾರಿ ಮೆಕ್ಕಲ್ನ. ಚೆರಿದೆಪ್ಪು ನೀವು ತಿಕ್ಕಡ ಆಯ್ತಕ್ಕ. ನಮ್ಮ ಒಂಜಿ ಒಂಜಲ ನಮ್ಮ ಚೆರಿ ಆಯ್ತಾ? ಚೆರಿ ಚೆರಿ ಒಂದು ಭಯಂಕರ ತಂಪು, ಒಂದು ಬಾರಿ ಎಡ್ಡೆಯ, ಮಸ್ತ್ ಎಡ್ಡೆ. ಒಂದು ನಮ್ಮ ಕಾಲೇಜ್ ಅಲ್ಪ ಉಂಟು ಒಂದು ದುಂಬು ತಿಂತೆ ತಿಂದ್ರಲ್ಲ. ಇತ್ತೆ ನಮ್ಮ ಕುದಸ್ತಿನ. ಕುದಸ್ತಿನ ದೆಪ್ಪರವ್ವೆ. ಅರ್ಚನ ಒಂಜಿ ಕುಕ್ಕನ ಇದೀವಿ. Thank you Archana. ಎಮ್ಮಿ ಎಮ್ಮಿ. ನಿಮಗೆ ಅಭ್ಯಾಸ ಟೇಸ್ಟ್ ಒಮ್ಮೆ ಬಾಯಿ ಬಾಯಿ ಹಾಕಿ ಬಿಡು ಇಂಚಿನಲ್ಲಿ ಬೇನೆ. ಗೊಂಜಿ ಅರ್ಚನ ಕುಕ್ಕು ಕಣ ಇದ್ದಾಳೆ, ಅವೇನು ತಿನ್ನೋದಿಲ್ಲ. ಹಾಗಲ್ಲ, ಬೆಸ್ಟ್ ಹಚ್ಚಿದಿರಲ್ಲ ಅದಕ್ಕೆ. ನೀನು ತಿನ್ನಲ್ಲ ಅವಳು ಮೊದಲು. ಸರಿ ಗಾಯ್ಸ್, ಇಲ್ಲಾಗ ಬತ್ತೆ ಅಂತ ಅಲ್ಪ ಇಂಕ್ ಬೊಡಿದು ಪೋಂಡು ಮಿತ್ತಿರ್ತು ಪೋತು ಕಾರ್ ಬೇನ ಸೀದಾ ಬತ್ತೀನಿ. ಒಂಚೂರು ಎಲ್ಲದ ಪಂಡಿರ ಎಲ್ಲ ಕಲ್ಚರಲ್ ಇವೆಂಟ್, ಸೊ ಎಲ್ಲ ಚೂರು ಅಲ್ಪ ಪೂರ ತೂಂಡ್ರೆ ಎಲ್ಲೆಲ್ಲ ಸೇಮ್, ಎಸ್ಕೋಟ್ ತಗ್ಲಿಕ್ಕೆ ಸೇಮ್ ಎಲ್ಲೆಲ್ಲ ಬೇಲೆ ಎಲ್ಲ. ಒಂಚೂರು ದಾದ ಪಂಡ ಬೆನಿಫಿಟ್ ಪಂಡ ಒಂಜಿ ಕಲರ್ ಡ್ರೆಸ್ ಯೂನಿಫಾರ್ಮ್ ಮತ್ತು ಯೂನಿಫಾರ್ಮ್ ಮಸ್ತ್ ಬೆಚ್ಚ ಉಂಟು ಪಂಡ ಸೆಕೆ ಉಂಟು ಪಂಡ ಕೋಟು ಪೂರ ಇತ್ತು ಅಂಚಾದ್ ಎಲ್ಲ ಕಲರ್ ಡ್ರೆಸ್ ಎಲ್ಲ ತೋಡದ ಅಂದ್ಬಿಟ್ಟು ಡ್ರೆಸ್ ಪಾಡಿನಿಂದ ಎಲ್ಲ ಪ್ಲ್ಯಾನ್ ಇತ್ತೆ ಅಡಿತದ ಅಲ್ಚಿ. ಹಿಂಗೆ ಒಂಚೂರು ರೆಸ್ಟ್ ಕೊಡು ಅಂಚೆ ಒಂಚೂರು ಕುಂಟು ಪುರ ಅರ್ಧ ಪುರ ಅರ್ಧ ಬರೋಡು ಅಂಚೆ ಇಂತೆ ಬರ್ಸ ಒಂಜಿ ಸುರ ತಿಂತೆ ಬಯ್ಯ ಬಯ್ಯ ಅವಳೆಂಚಿನ ಒಂಚೂರು ಕೊಡ್ತು ಮಾತ್ರ ಬುಕ್ ಉಂತುರು ಬುಕ್ ಸೆಕೆ ಜಾಸ್ತಿ ಆಪುಂಡು ಅಂತ. ಅಂಚೆ ನೀ ಲಾಗ್ ನೆನ್ ಬಂದು ಕ್ಲಿಕ್ ವಿಡಿಯೋ ಇಷ್ಟ please subscribe, like, share. Bye.